ಬಂದಲೆ ಈತಿ ದೈವೋರ್ದು ಮಲ್ಲ ದೈವ ಅಂದ್ ಪಂಡ ಮೂಲ ಮೈಸಂದೆ ಎಂದು. ಅವಾಗ ಐಕ್ ಕುಡು ಬಾರು ಮಂತ ಬೇಯ್ಪಾದ ಮಂತ ದಿವಡೈನ ಕಟ್ಟು ಐಕ್ ಬಾಯಿ ಜತ್ತು ಪಾತೆರಜ್ಜಿ ಐಕ್ ಕುಂಬುಂಡು ಮುಗಾತ್ ಮಲ್ತಂಡ ಕುಂಬುಂಡು ಮೈಸಂದೆನ ಮುಗವಣದುಂಡು ಎನ್ನ ಬುಲ್ಯ ಕೊರ್ಪೇರು ಅಕ್ಲಿ ಮೈಸಂದಾಗಲ ರಕ್ತೇಶ್ವರ ಎನ್ನ ಬುಲ್ಯ ಕೊರ್ಪೇರು. ಅಪಗ ದುಂಬತ್ತ ಕಟ್ಟದೆ ಪೂಡೆಂಕುಲು ಎಂಚಿನ ಬಂಡ ಎನ್ನ ಬತ್ತನಕ ಮೂಲ ಮೈಸಂದಾಗಲ ಭೂಮಿ ಬಾರ ರಕ್ತೇಶ್ವರ ಎನ್ನ ಬುಲ್ಯ ಬತ್ತೊನ್ ಬಾ ಅತನ ಪಡಿಯರಿ ಬತ್ತೊನ್ ಬಾ ಎನ್ನ ಬುಲ್ಯ ಬತ್ತೊನ್ ಬಾ ಅಂದ್ ಕೇಳನ ಕಟ್ಟಂಗುಲು ಎರ್ಡ ಅಸರಾಣ ಎರ್ಡ ತಂತ್ರದಾದ ನಾಲ್ಕು ಗುತ್ತದಾಕಲ ನಂಬಿಂಚಿನ ಸಂಸಾರಡ ಕೇಳಂಚಿನ ಕಟ್ಟು ಎನ್ನ ಬುಲ್ಯ ದೇತೊನ್ ಬಾ ಎನ್ನ ಬುಲ್ಯ ದೇತೊಂದ ಅದು ಫಸ್ಟ್ ಗಾಪನ ಮೈಸಂದಾಗಿದ್ದಲ್ಲ ಬಣ್ಣ ವಾಟ್ರಜ್ಜಕ್ಕೆ ಮಂಡ್ಯಗೆ ಪೇಟ ಕಟ್ಟಣ ಪೇಟ ಕಟ್ಟದು ಐದು ಬೊಕ್ಕ ಅಟ್ಟ ಮಟ್ಟ ಕೊಯ್ದು ಉಳ್ದ ಐತ ಸಿಂಗಾರ ಆಪುನ ಐತ ಸಿಂಗಾರ ಅದು ಗಂಧದ ಮಸದಲೆ ಪಾಡೋಣ ಮಾತ್ರ ಮೈಸಂದಾಗೆ ಗಂಧದ ಮಸದಲೆ ಮೇಯ್ಕ್ ಮೋನೆಗ್ ಮಾತ ಪೂಜಾರ್ ಉಂಡು ಗಂಧದ ಮಸದಲೆ ಆಯೆ ಪೋದು ಅಲ್ಪ ಬಲಿತಲ್ಪ ಬಲಿ ದೀಪೆರ್ ಕುಡು ಬಾರು ಮಾತ ದೀಪೆರ್ ಅಲ್ಪ ಕುಲ್ಲುದು ಪತ್ತುದು ಜನಕುಲೆನ ಪೂರ ತೂವರೆ ಉಂಡು. ಅಂಚ ನಾಲ್ ಕಾರದ ಒಂಜಿ ಪೀಠ ಬಣದುಂಡು ಸ್ಟೂಲು ಆ ಸ್ಟೂಲ್ ಕೊನತಕಲ್ ದೀಪೆರ್ ದೀದಾದ ಪುನ್ನೆ ಬೊಲಂತರಿತ ಒಂಜಿ ಸುತ್ತಿಗೆ ದೇವರು ಅಡಿಟ್ಟು ಅಂಚೆನೆ ಬಾರ್ ದೇವರಣ ಇತ್ತು ಅಡಿಟ್ಟು ಐಕ್ ಮೇಲ್ಗೊಂಜಿ ಬಂಬೆ ಕಟ್ಟದು ಬಂಬೆದ ಕಾಲಿ ಬಲಿಕ ಸಿರಿಗು ತರದಾಲಜ್ಜಿ ಮೈಸಂದಾಗ ಸಿರಿತ ಸೊಂಟೋಗು ಮಾತ್ರ ಅತ್ತಂದೆ ಬೇತೆ ಹೂಲಜ್ಜಿ ಮೈಸಂದಾಗ ಆ ಸಿರಿತ ಸೊಂಟೋ ಸುತ್ತನ ಸಿರಿ ಮಾತ್ರ ತಂದೆ ಬೆದ್ದಾಲಜ್ಜಿ ಐಕ್ ಬಂಬೆ ಕುತ್ತನ್ ಬಂಬೆನ ಕಟ್ಟದು ನಾಲ್ಕು ಗಂಟದ ಬಂಬೆ ಕಟ್ಟದು ಐಕ್ ಬೊಲ್ದು ಕುಂಟು ಮಡ್ಯಲೆ ದಲ್ಯ ಬಾಟ್ರೊಂಡು ಹೊಸ ಕುಂಟು ಬೈರಸ ಅಂಡ ಬೈರಸ ಮುಂಡಂಡ ಮುಂಡು ದಲ್ಯ ಬಾಟ್ರೊಂಡು ಆ ದಲ್ಯದ ಮಿತ್ತಿ ಕುಡುನು ಪಾಡ್ದೀಪುನ ಕುಡುನು ಪಾಡ್ದೀದು ಬಲಂತಾರಿ ತೀರ್ಥ ಸುತ್ತಿಗೆ ದೀಪುನ ಪಂಚಾಲ ಸುತ್ತಿಗೆ ದೀಪೇರು ಮೈಸಂದಾಗೆ ಅಂಚ ಅಲ್ಪ ಬಲಿತಲ್ಬೋದು ಒತ್ತುದು ಸುರುಟು ಕ್ಯಾನರುಂಡು ಮೈಸಂದ ಗಗ್ಗಾರ ದಿಪ್ಪ ಗಗ್ಗಾರ ದಿಪ್ಪ ಗಗ್ಗಾರ ದಿಪ್ಪ ಅಂದ ಕ್ಯಾನರುಂಡು ಐದಕ್ಕೆ ಸಿರಿ ಸುತ್ತಿ ಬೊಕ್ಕ ಗಗ್ಗರ ಕಟ್ಟಿ ಬೊಕ್ಕ ಬಾಯಿ ಜತ್ತ ಪಾತೆರದಜ್ಜಿ ಬಬ್ಬ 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 ಅಂದೆ ಪನ್ಪುನ ಬಾಯಿಗೆ ಒವು ಇತ್ತಿನ ಕೈ ಬಸ್ ಎಡಕ್ಕೆ ಪೂರಾಕ್ಲೆ ಮಾತ ತೂದು ಪತ್ತದು ಮಧ್ಯ ಸೈಡ್ ಮದಿಪು ಬೇರು ತೂದು ಪತ್ತದು ಈ ಮೈಸಂದೆ ಮುಗ ಕಟ್ಟರುಂಡು. ದುಂಬುದ ಕಾಲೋಡು ಒಂಚಿನ ಪಂಡ ಒಂಜಿ ತೋಟದ ಪಾಲೆಲ ಅಡ್ಕರೆ ಪೂಲ ಪಂಡ ಭೂತಗಂ ಪವಿತ್ರ ಇಂಚಿನ ಸೊತ್ತು ಅಡ್ಕರೆ ಪೂ ಪಂಡ ಕೇಪುಲ ಪೂ ತೋಟದ ಪಾಲೆ ಪಂಡ ದೈವಗೊಂಜಿ ಮುಗ ಮಲ್ಪುನಂಚಿನ ಸೊತ್ತು ಕಾರ್ಗ್ ಕಾರದ ಪಾಲೆ ಕಟ್ಟುನಂಚಿನ ಸೊತ್ತು. ಅವಾಗ ಈ ಮುಗ್ಗ ಅನ್ನ ಪನ್ನಂಡ ಪಾಲೆದ ಮುಗಕ್ಕು ಇತ್ತನಾತ್ ಒಂಜಿ ಕಲೆ ಕಾರ್ನಿಕ ಈರ್ನ ಇತ್ತದಕಲ್ದಾನೆ ಪಂಡ ಪುರ್ಲು ಬೋಡು ಬೊಕ್ಕ ಕಂಚಿದ ಮುಗ ಬೊಳ್ಳಿದ ಮುಗ ಕೆಲ ಬಂಗಾರಲ ಮುಚ್ಚಿನಕಲು ಉಲ್ಲೇರು ಮುಗಕ್ಕು ಇಜ್ಜರ್ದಿಜ್ಜಿ ಉಂಡು. ಅಂಚ ಅದು ಇಪ್ಪುನಗ ಏತ್ ಮುಗ ಮುಗ ಬಂಗಾರಡ್ ಮುರ್ಚಿಂಡಲ ಪಾಲೆದ ಮುಗಕ್ಕು ಇತ್ತನಾತ್ ಕಲೆ ಕಾರ್ನಿಕ ನೆಕ್ಕು ಮಾತ ಇಜ್ಜಿ ಒಯ್ಕ್ ಬಂಗಾರ ದೆಕ್ಕು ಬೊಳ್ಳಿ ದೆಕ್ಕು ಇತ್ತು ದೆಕ್ಕು ಮಾತ ಇಜ್ಜಿ. ಆಂಡ ಕಂಚಿದಕ್ಕೆ ಎಡ್ಡೆ ಕಲೆ ಉಂಡು ಬೊಳ್ಳಿ ಬಂಗಾರ ಇರ್ದಲ ಕಂಚಿತ ಕೆಡ್ಡೆ ಕಲೆ ಉಂಡು ಕೆಡ್ಲ ತೆರಿನಾಕಲ್ ದಾನ ಪಂಡ ಏತ ದುಡ್ಡು ಕೋಟಿ ಕಟ್ಲೆ ಎತ್ತನಲ ಎಂಕಲ್ನ ದೀವಗು ಕಂಚಿದ ಮುಗನ್ಯಾವು ಅಂದ್ ಪನ್ಪೆರ್. ದುಂಬುದಕ್ಲು ಭೂತ ಕಟ್ಟನಾಗ ಇತ್ತನೇ ಪೂರ ತರೆ ಕಟ್ಟಣ ತಲೆ ಪಟ್ಟರ್ದ ಬತ್ತಿನ ತಲೆ ಮಾಡಿದ ಬತ್ತಿನ ಕೆಬಿನವ್ರದ್ದು ಬತ್ತಿನ ಕೈತ ದಂಡೆರ್ದ ಬತ್ತಿನ ಅಣಿಕೆ ಬಣ್ಣ ಗುಬ್ಬೆರ್ದ ಬತ್ತಿನ ಪೂರ ಕಂಚಿದಾನೆ ಬೊಳ್ಳಿದ ಸೊತ್ತು ಇಜ್ಜಾಂಡ್ ಅವು ಇತ್ತೆಗಿತ್ತೆ ಇಂಚ ಇಂಚ ಅವಂದು ಬತ್ತನ ಇಂಚಿನ ಸೊತ್ತವು ಪೊರ್ಲುಗು ಬೋಡು ಬಂಡದು. ಅಂಚ ದುಂಬುದಕಲ್ನ ಕಾಲೋಡವು ಈ ಮೂಲ ಮೈಸಂದಾಗ ಅಣಿ ಪಾಡ್ರಚ್ಚಿ ಅಣಿ ಪಾಡಂದ ಆಪಂಚಿನ ಕೆಲಸ ಕೆಲದಾಗ್ಲಿ ಇತ್ತ ಅಣಿಲ ಪಾಡ್ಬಿರು ಕೆಲದಾಗ್ಲು ಅಣಿಲ ಪಾಡ್ದು ಮಲ್ಪೇರು ಕೆಲ ಪಡ್ಡಾಯ ಸಾಲ ಅಂತ ಮಲ್ಪೇರು ಅಣಿ ಪಾಡ್ದಲ್ಲ. ಅಂಚ ಮೂಲ ಮೈಸಂದ ಕಾಯಿನ ಕೈಗೆ ತಾರಾಯದರಿ ಪರಂಡು ಆಯೆ ಮುಗ ಕಟ್ಟದು ನಂಬಿಕೆ ಕೊರ್ದು ಆಯೆ ಮುಡಾಯಿ ಮೋನೆ ಪಾಡ್ದು ಉತ್ತೋಡು ಪಿರಾಡ್ದು ಒಂಜಿ ಬಚ್ಚಿರೆ ದೀದು ಆ ಬಚ್ಚಿರೆಡು ಮುಕ್ಕಾಲ್ದಿ ಪತ್ತದು ಮೂರು ಸರ್ತಿ ನಂಪಾದು ಎರಡು ಸರ್ತಿ ನಂಪಾದು ಮೂಜನ ಸರ್ತಿಗೆ ಒಂಜಿ ಪೆಟ್ಟು ಪಾಡೊಂಡೇಕು ಕತ್ತೆ ತಿರ್ಗಾದ ಬರ್ತದೆ ಬೆರಿಟ್ಟು ಅವು ಮರಂಕನೆ ಬೂರ್ಂಡ ಆ ಜಾಗಡ್ ಬಾರಿ ಕಾರ್ನಿಕ ಕಂಕನೆ ಬೂರ್ಂಡ ಮಲ್ಪನಾರ್ದ ಮಿಸ್ಟೇಕ್ ಇಪ್ಪುಂಡು ಮಧ್ಯಸ್ಥರದ ಮಿಸ್ಟೇಕ್ ಇಪ್ಪುಂಡು ಇಲ್ಲದ ಮುಕ್ಕಾರ್ದ ಮಿಸ್ಟೇಕ್ ಇಪ್ಪುಂಡು ಐನು ಪಿರ ಕೇನು ಬೇರೆ ದಾನ ಅಂಚ ಆಯ್ನ ಆತ ಬುರ್ತುಗು ಮೂಜಿರೆ ಬಚ್ಚಿರೆ ಕೊಪ್ಪೇರು ಮೂಜಿ ಬಚ್ಚಿರೆ ಬಾರವನು ಆ ಮೂಜಿಲ ಮರಂಕನೆ ಬುರುಂಡ ಆ ದೋಸೆ ಕಲೆ ಬದ್ದನ ಅನ್ನೋದು ನಂಬಿರಕ್ಲು. ಅಂಚ ಈ ಮೈಸಂದನೆ ಅಮ್ಮ ಪಿರಿನೇಡ್ದ ಬೊಕ್ಕ ಈ ಲೆಕ್ಕೆಸಿರಿಗೆ ಆವೋಡು.